ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್. ನಮಗೆ ಉಂಟಲ್ಲ ಇವತ್ತು ತುಂಬ ಇಂಪಾರ್ಟೆಂಟ್ ಮೆಂಬರ್ ಇದ್ದಾರೆ. ಅವರು ಯಾರಂದ್ರೆ ಗೊತ್ತಲ್ಲ ಫ್ರೆಂಡ್ಸ್, ನಮ್ಮದು ಫಸ್ಟ್ ಲಾಗಿಗೆ ಫಸ್ಟ್ ಕಮೆಂಟ್ ಕೊಟ್ಟವರು ನನ್ನ ಫೇವರೆಟ್ ಜನ, ಫಾರಿನ್ ಅವರು. ಈಗ ಅವರನ್ನು ನೋಡೋಣ ಬನ್ನಿ. ಹಲೋ, ಈಗ ಕಾರಲ್ಲಿ ಬರ್ತಿದ್ದಾರೆ. ದಾದ ಪುದರಗಲ್ಲ ಆರ್ಪಿದೈ ಉಡ್ತಾರು ಆರು ತುಳುಪಾತಿರ್ನು ಅರ್ಥ ಪೆದಿ ಉಡ್ತಾರ ತುಳುಪಾತಿರ್ನು ಚುರ್ ತಿರುಗುತ್ತುಲ್ಲಾರು ಬತ್ತೇರು. ಎಲ್ಲರಿಗೂ ನಮಸ್ಕಾರ. ಹೇಗಿದ್ದೀರಾ? ತುಳು ಅಂತ ಓಕೆ ಮಾತಾಡಿಗಳ ಗೊತ್ತಿತ್ತು ತುಳು. ಬೇರೆ ಮೂರು ಊರು ಬೆಂಗಳೂರು, ಚಿಕ್ಕಮಗಳೂರು, ಉಡುಪಿ ಅಂದಲ ಕನ್ನಡ ಪಾತೇರಿ. ಓಕೆ ಮಸ್ತ್ ಖುಷಿ ಆಂಡಿಂಗ್ ಇಂಚನೆ ಕಮೆಂಟ್ ಮಲ್ತೊಂದು ಪ್ಲೇ ಪನ ಕಾಮೆಂಟ್ ಏನ ಕಾಮೆಂಟ್ ಅರ್ನ ಚಾನೆಲ್ಗೆ ಕಮೆಂಟ್ ಮಲ್ತೊಂದು ಪ್ಲೇ like you did before the first time you commented on their video na ancha yeah comment ಮಾಡ್ತಾರೆ. ha ಸರಿ, ಥ್ಯಾಂಕ್ ಯು ವೆರಿ ಮಚ್. ನಿಮ್ಮ ತುಂಬಾ ಅಮೂಲ್ಯವಾದ ಟೈಮ್ ನಮಗೆ ಕೊಟ್ಟದಕ್ಕೆ. ಅರೆಗೆ ತುಳು ಜಾಸ್ತಿ ಬರ್ಬುಚ್ಚಿ ತಾದ ಪಾತ್ರೆ ಗೊತ್ತಿಜ್ಜಿ ಅಯ್ಯೋ ಇದು ಪಾತ್ರೆ ಅಂತುಲೇರತ್ತ ಅಂಚ ಎಂಕಲ ಚೂಡು ಒಂಚೆ ಬರ್ಪುಣ್ಣ ಅಷ್ಟೇ. I'm surprised that I'm surprised today. ಅವಾ ಕಾಂಡೆ ಮಾರ್ನಿಂಗ್ ಕಾಂಡೆ ಏರಿನ ಇದು ಮಧ್ಯಾಹ್ನ ಈ ಕಾಂಡೆ ಸಜ್ಜಿಗೆ ತಿಂತಿನಾರು ಅಲ್ಪ ಕುಳ್ಳದೆ ಮುಲ್ಪ ಕರುಬಿದ್ರಿ ಪಡುಪಿದ್ರಿ ಇಲ್ಲಡು ಕೋರಿ ರೊಟ್ಟಿ ತಿಂದೆ. ಕೋರಿ ರೊಟ್ಟಿ ತಿಂದಾರ ಬೊಕ್ಕ ಬಂಗುಡೆ ಮೀನ್ ತಿಂದೇರು. ಬಂಗುಡೆ ತವಾ ಫ್ರೈ ತಿಂದೇರು. ಒಂದಿರ್ನ ಚಾನಲ್ಗೆ ಮೀನ್ ಪುದರ ಪಂಡ ಮಲ್ಲಿದ್ದತ್ತೆ ಮಲ್ಲೆಚ್ಚಿ ಕನ್ನಡ ಬಲ್ಲಿ ಪಂಡೆ ಪ್ಯೂರ್ ಎಟ್ಟಿ ಗೀ ರೋಸ್ಟ್ಗೆ ಓಕೆ ಮಸಾಲೆ ಕೋರಿ ಒಟ್ಟಾರು ಮಸಾಲೆ ಕೋರಿ ಗ್ರೀನ್ ಚಿಕನ್ ಮಸಾಲಾ ಗ್ರೀನ್ ಮುಂಚಿ ఒక ಕಬಾಬ್ ಅಂಡ್ ಕೋರಿ ಚೂರು ಕುಕ್ಕುದ ಉಪ್ಪಡು ಅಂಡ್ ಅರೆ ಮಸ್ತ್ ಗಮ್ಮತ್ ಆಂಡಿ ನಿ ಮಧ್ಯಾಹ್ನದ ವನಸ್ ಬೇತೆ ಏನ ದೇಶಡ್ ಈ ವನಸ್ ಇಜ್ಜೇರು ಅಲ್ಪ ಓಲ್ ಪಿದಯೂರು ಉಡುಪುನತೆ ಇದ ಮುಟ್ಟ ನಮ್ಮ ಮ್ಯಾಂಗ್ಳೂರಿಯಂದ ಪಂಡ ತುಳುನಾಡುದ ನಮ್ಮ ಒಂದು ದಾದಾ ತುಳುನಾಡುದ ಬಟ್ಟಲ್ ತಿಕ್ಕುಜಿ ಐಕ ಇನಿ ಅರಿಗ್ಯಾನ ನಮ್ಮ ಊರ್ದ ಸ್ಟೈಲ್ ದ ಯಾನಿ ವನಸುಂದು ಮಲ್ತುಕೊರ್ನಿ ಮಸ್ತ್ ಇಷ್ಟ ಅಂದತೆ. ಮಸ್ತ್ ಇಷ್ಟ ಇಂಚನೆ ನಮ್ಮ ಊರು ಬರೋಂದು ಪ್ಲೇಗೆ ಪಲ ನಮ್ಮ ಊರು ಮಸ್ತ್ ಶೋಕುಂಡು ಅಲ್ಪ ಮುಲ್ಪ ಬೀಚಡ್ ಮಾಸ್ಟರ್ ಫಸ್ಟ್ ಟೈಮ್ ಪಡುಬಿದ್ರಿ ಬೈದಿನಾರು ಇಂಚ ತುಳು ಕಲ್ತು ಅಲ್ಪ USA ಆನ್ಲೈನ್ ಕ್ಲಾಸ್ ಕಲ್ತೆ. Och jag mina dosterklu lakun lite lättum lite. Och I don't know videos, reaction to videos today. But yeah, that's how I learned. Pues we are friends. Mungkin videos we cool English. Tulu baran na kegla tulu barpun automatic ate.
Tula, this is the power of a Rakshita Tulu Talks. Ande, saja. Ave? Ya.